ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಇನಿತ ರೂಟೀನ್ ಎಂಚ ಉಂಡು ಉಂದು ತೂಕ. ಅಂಚೆನೆ ಬಯ್ಯನಗೊಂಜಿ ಎಂಕ್ಲು ಆಟೋಗ್ಲ ಪೋಯ, ಅವೆಲ್ಲ ನೆಟ್ ಪಾಡ್ದೆ. ಓಕೆ, ಅಂಚೆನೆ ಬೊಲ್ಪು ಗುಲಾಕದ್ ಪೂರ ಬೇಲೆ ಆದ್, ನೀರು ಜೀರೆದ ಕಷಾಯ ಪೂರ ಆದ್, ಸಂಕ ಪುಷ್ಪದ ನೀರು ಇತ್ತೆ ಪರೊಂದುಲ್ಲೆ. ಮಸ್ತ್ ಎಡ್ಡೆಗೆ ಆರೋಗ್ಯಗ್. ಅಂಚ ಅಂಚೆನೆ ಇನಿ ಮಸಾಲೆ ದೋಸೆ ಮಂತೆ. ಮಸಾಲೆ ದೋಸೆ ದೊಟ್ಟಿಗೆ ಬಾಜಿಲ ಮಂತುಲ್ಲೇನು. ಉಲೈಡ್ದು ಸ್ಟಾರ್ಟಿಂಗ್ ಮನ್ಪುನಗ ಅಲ್ಪ ಟಿವಿ ದೀದಿತ್ತೇರು. ಅಂಚ ಐತನೆ ವಾಯ್ಸ್ ಕೇಂದ್ ಬಂಡದು ಅಲ್ಪ ವಾಯ್ಸ್ ಕೊರ್ನಿ. ಅಂಚ ಶೇಣಿ ಪಿದಾಡಿಯ ತೂಡು. ಅಕ್ಕ ಪಿದಾಡ್ದುಲ್ಲೆ ನಂಡೇರು. ಅಂಚ ಒಟ್ಟಿಗೆ ಪೋಯಿಂದು ಟೈಲರ್ ನಾಡಿ. ಬ್ಲೌಸ್ ಮದಿಮೆ ಪೂರ ಮುಟ್ಟ ಮುಟ್ಟ ಬತ್ತುಂಡು. ಅಂಚ ಬ್ಲೌಸು ಪೂರ ಪೊಲ್ಲಾರೆ ಕೊರ್ತುನು ಉಂಡು. ಐನ್ ಪತೊಂದರ್ಕಂದು ಪಿದಾಡಿಯ. ತೂಕ, ಆತನ ಇಜ್ಜಾನ್ ಪೂರ ಗೊತ್ತುಜಿ. ಸರಿಯಪ್ಪಗ ಬೊಕ್ಕ ಪೋರಾನಗ ಪಾತೆರ ತಿಕ್ಕುವೆ. ಎಂಕುಲು ಸೀದಾ ಟೈಲರ್ ನಡೆ ಪೋದು ಅಲ್ಪಡ್ದು ವರ್ಕ್ ತೂವರೆ ಬತ್ತ ಬ್ಲೌಸುದ. ಅವು ಬೇತೆ ತಿಕ್ಕಡಿಪ್ಪುನು. ಅಂಚ ಅಲ್ಪ ಮಸ್ತ್ ಕಾಸ್ಟ್ಲಿ ಆತ್ಲ ಉಂಡು, ಕಡಿಮೆ ಉಂಡು. ಅಂಚ ಒವ್ವ ಒಂದು ಮೂಲು ಎಂಕು ಸೆಲೆಕ್ಟ್ ಮಂತೊಂದುಲ್ಲ. ಅಂಚನೆ ಮಿಷಿನ್ ಪೂರ ತೂವೊಲಿ ನಿಕ್ಲು. ಎಡ್ಡೆ ಪೂರ ಮಂತುದು ಕೊರ್ಪೆರ್, ಮಸ್ತ್ ಎಡ್ಡೆ ಮಂತ್ ಕೊರ್ಪೆರ್. ಓಕೆ, ಅಂಚೆನೆ ಅಲ್ಪಡ್ದು ಬತ್ತುದು ದೋಸೆ ತಿಂಡೆ. ಪಂಡ ಮಸಾಲೆ ದೋಸೆ ಮುಗಿದಿತ್ತುನ. ಅಂಚೆನೆ ನೀರು ದೋಸೆದಂತೆ ಬಂದ ಇತ್ತು. ಅವೇನು ಮೈತದು ಏನು ಮಧ್ಯಾಹ್ನಗ ಅವೇನೆ ತಿಂಡೆ. ಇಂಕ್ ಮಸ್ತ್ ಇಷ್ಟ ತಿಂಡಿ ಪಂಡ, ಐಕ್ಕೋಸ್ಕರ. ಫ್ರೆಂಡ್ಸ್, ತುಲೆ ಟೊಮೆಟ ಮುರಣಿ ಎಲ್ಲಿ ಎತ್ತನೆ ಅನ್ನಿಕ್ಲೆ ತೋಷ್ಪನಾಗ ಇತ್ತೆ. ಒಂಜಿ ಪರ್ಂದು ತಿಂಡು, ಬೊಕ್ಕ ಒಂಜಿ ನಾಲೈನು ಉಂಡು. ಬೊಕ್ಕ ರೋಜುಲ ಅಂಚೆನೆ ಸುಮಾರು ಮುಗ್ಗು ಬುಡ್ತುಂಡು. ಏನು ಮಣಿ ಪಣವಂತೆ ಆಂಡಲ ಅವು ಮುಗ್ಗು ಬುಂಡಲ ಐಕ್ ಕಣ್ಣ ದೃಷ್ಟಿಡ ಅದಾಯ್ತ ಗೊತ್ತುಜಿ ಎಂಕ್. ಇಂಚ ಆಪುಣೆ ಅದಿಪ್ಪು. ಒಂಜ ಪಂಡ ಸುಮಾರು ಮುಗ್ಗು ಬುಡ್ತುಂಡು. ಅಂಚನೆ ಬೇತೆ ದೈ ನಡ್ತೇನೆ ಏನು ವೇಸ್ಟ್ ಪೂರ ದೈಕೆ ಪಾಡು. ಅಂಚ ಅಲವೇರ ಒಂಜಿ ಈ ಮೇಕಿನ ಇಡೀ ಆ ಮೇಟ್ ಇತ್ತುನು. ಅಂಚನೆ ಈ ಪೂ ಪೂರ ಶೋಕಾತನ. ಈ ಗುಲಾಬಿದೆಲ್ಲ ಸುಮಾರು ಗುಲಾಬಿ ಇತ್ತು. ನೀನು ಎರಡು ಮೂಜಿ ದೇವರೇ ಇದೆಯೇ ಕಸಿ ಗುಲಾಬಿ ಅದು ಇತ್ತಂಡು ಕರಂಚೋನ್ ಬತ್ತಂಡು. ಯಾನ್ ಮುರಣಿ ಇಜ್ಜಂದೆ ಎನ್ನ ಕುಡೊಂಜಿ ಟೊಮೆಟೊ ದೈ ಪೋಂಡು, ದೈ ಸೈತನು. ರಡ್ಡ್ ಟೊಮೆಟೊ ಇತ್ತು ನೈಟ್. ಬದುಕುನ ನೀರು ಪಾಡೊಂದುಲ್ಲೆ, ಅವು ಬದುಕುನ ಡೌಟು. ಅಂಚ ಡೇಲಿಯ ತುಲೆ, ಡೇಲಿಯ ಮುಗ್ಗು ಬಿಡ್ತುಂಡು. ವಾ ಕಲ್ಲರ್ ಅಂದ್ ಪಂಡದ ಇಂಕೊಂಜಿ ಕುತೂಹಲ. ಸುಮಾರು ಮುಗ್ಗು ಬಿಡ್ತುಂಡು. ಅಂಚ ಬೊಕ್ಕ ಟೊಮೆಟೊ ದೈ ಮೂಲೊಂಜಿ ಕುಡ ಮೂಲೊಂಜಿ ರಡ್ಡ್ ಮೂಜಿ ಟೊಮೆಟೊ ದೈ ಉಂಡು. ಇಂದು ಪೂ ಮಸ್ತ್ ಆಪುಂಡು ಐಟ್, ಶೋಕು ತೋಜುನಿಲ್ಲ. ಬೊಕ್ಕ ಅಲ್ತಾಂಡದ ದೈ ತುಲೆ, ಈತ್ ಮಿತ್ತು ಪೋತುಂಡು. ನೆಟ್ ರಡ್ಡ್ ಬಗೆ ಅಲ್ತಂಡ ದೈ ನಡ್ತೆ. ಬೊಕ್ಕ ಬದನೆ ದೈ ಇಂದೆ ಇಂಚ ಉಂಡು. ಬದನೆ ದೈ ನೆಟ್ ಒಂಜಿ ಟೊಮೆಟೊ ದೈ. ಅವು ಆತ್ ಮಲ್ಲ ಎಡ್ಡೆ ಆತುಜಿ. ಬೊಕ್ಕ ನೆಟ್ ಒಂಜಿ ದಾಸಲ ಆದಿತ್ತು ನೂರ ಇಂದು ಕೋಡೆ ಆದಿತ್ತನ, ಮಲ್ಲ ಆದಿತ್ತನ. ಶೇ ಕೋಡೆ ತೋಷ್ಪದನ ಗೊತ್ತಾತು. ನೆಟ್ ಬೊಲ್ದು ದಾಸಲ ಒಂಜಿ ಮುಗ್ಗ ಆಂಡ್. ಮೆಹಂದಿ ತಪ್ಪುದುಲೆ. ನೆಟ್ ಬಿತ್ತು ಪಾಡ್ದಿತ್ತೇನ ಮೂಡುಗೆರೆಡ್ದು ಕೊಂತುನ ಒಂಜಿ ಬೀಜ. ಒಂಜಿಲ ಕೊಡ್ಡಿದ್ದುಜಿ, ಕೊಡ್ಡಿನ ಅಂದಾಜಿ ಇಜ್ಜ ಅಂದ್ ಗೊತ್ತುಜಿ. ಇಜ್ಜ. ಈ ಸೈಡ್ ಶೋಕ್ ತೋಜುಂಡು. ಒಂಜಿ ಬದುಕುನ ಎಡ್ಡೆ ಅಂಡ ಎತ್ತರೆ. ಒಂಜಿ ಪೂ ಆತ ನೀನು ನೀಲಿದ. ನಿಂಕುಲು ಕಸಿ ನೇರಳೆ ಪರ್ಂದ್ ತಿಂದಿತ್ತಾನಿ. ಐತ ಬೀಜವನ್ನ ಈತು ದೈ ಕೊಡಿದನು. ಈ ಮೂಡುಗೆರೆ ಒಂಜಿ ದೈ ಕೊನತ್ತ, ಎಡ್ಡೆ ದೈಗೆ ತೋಡು. ನೆತ್ತ ದೈ ಎಂಚಿನ ಪಂಡ ಬೆನ್ನೆಕಾಯಿದ. ಮಲ್ಲಿಗೆ ದೈನ್ ಫುಲ್ ಕಟ್ ಮಾಡ್ತದೆ ಮುರಾನಿ. ಎಂಕ್ಲು ಬಯ್ಯದ ಪೂರ ಬೇಲೆ ಆದ್, ಬೇಗ ಬೇಗ ಮೀದು, ಬೇಗ ಬೇಗ ಪಿದಾಡ್ದು ಆಟೋ ಪಿದಾಡಿಯ. ಯಾನ್, ಎನ್ನ ಹಸ್ಬೆಂಡ್, ಜೋಕುಲು ಪೂರ. ಅಂಚನೆ ಎನ್ನ ಫ್ರೆಂಡ್ಸ್ ನಕುಲು ಪೂರ ಅಲ್ಪ ತಿಕ್ಕುವೆ ಅಂದ್ ಪಂಡುದಿತ್ತೆರ್. ಅಲ್ಪ ಪೋಯೆಕ್ ಎಂಕ್ ವೀಡಿಯೋ ಮನ್ಪೆರೆ ಆಯಿಜಿ. ಲಾಸ್ಟ್ ಅಲ್ಪ ಚೌಕಿ ಪೂಜೆಲ್ ಇತ್ತೆರ್. ಅಂಚ ಚೌಕಿ ಪೂಜೆದ ಒಂತೆ ವೀಡಿಯೋ ಮಂತ್ ನಿಕ್ಲೆಗ್ ತೋಜ್ಪಾವೊಂದುಲ್ಲೆ. ಅಂಚನೆ ಒಂತೆ ಪೊರ್ತುನಗ ಆಟಲ ಸುರು ಆಪುಂಡು. ವೀಡಿಯೋಲ ಯಾನ್ ನೆಟ್ ಒಂತೆ ಒಂತೆ ಆದ್ ಪಾಡೊಂದೆ. ಪಂಡ ಪೂರ ವೀಡಿಯೋ ನೆಟ್ ಪಾಡ್ಯೆರೆ ಆಪುಜಿ, ನಿಕ್ಲೆಗ್ ಗೊತ್ತಿಪ್ಪು. ಅಂಚ ನಿಕ್ಲೆಗ್ ಈ ವೀಡಿಯೋ ಇಷ್ಟ ಆಂಡ ಎಂಕೊಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುನೆನ್ ಮರಪಡೆ. ಅಂಚನೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ. ಓಕೆ, ನನ ನೆಕ್ಸ್ಟ್ ವೀಡಿಯೋ ನಿಕ್ಲು ತೂವೊಂದು ಪೋಲೆ. ಓಕೆ, ಬಾಯ್, ಟೇಕ್ ಕೇರ್. ನನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ. ಅಡೆ ಮುಟ ನಿಕ್ಲೆಗ್ ಎನ್ನ ಮೋಕೆದ ಸೊಲ್ಮೆಲು. Good night friends. ನಿನ್ನ ದಾದ ಬಾಲ್ಯ ಪುದರ್? ಎನ್ನ ಪೂನ ಪೂನ ಅಂದ ಪುದರ್. ಜನ ಜೀವ ಉಂಡು ಅನ್ನಲ ಪೂನ ಅಂದ ಪುದರ್. ಅವು ಎಂಚಿನ ಅಪ್ಪೆನ ಪೂರ್ಣಿಮಾ. ಅಂಚ ಪೂದೆತ್ತಿನ ಅಲ್ಪ ಅಪ್ಪೆನ ಅಲ್ಪಡ್ದು ಪೂದೆತ್ತಿನ ಪೂರ್ಣಿಮಾ. ಇಂಚಿದೊಮ್ಮೆನ ನಾರಾಯಣ. ಅಮ್ಮೆರ್ನ ಐಟ್ ನಾದೆತ್ತನೆ ನಾರಾಯಣ ನಾ ಅಪ್ಪೆನ ಪೂರಡ್ಲ ಸೇರ್ದು ಪೂನ ಬಾಲೆ ಬೋಡೆ ಅಂಚೆ ಎನ್ನಲ ಕಾಳ ಅಂದು ಪುದರ್. ಸೀದಾ ಬುದರಿನ ಕಾಳಯ್ಯಿ. ಕಾಳಯ್ಯಿ ಅಂಡ ಅಯ್ಯನ್ ಜೇರಲ್ಲ ಲೇಪೇರೆ ನಾನು. ಯಾಲ್ಲೆಪ್ಪಡೆಯ ಕಾಳೈ ಎಲ್ಲ ಬೇಗಲೈ. ಈ ನಿನ್ನ ನಾನು ಕಾಳಯ್ಯ ಎಂದು ಏಪಳ ಮರ. ಅಯ್ಯಂದು ಲೇಪುಜ ಮಲ್ಲೇಜಿದ ನಿಕ್ಕಲೆ ಪಂಡೆ. ಕಳ. ಓ. ಮೂಡಾಯಿ ಕೆಟ್ಟದ ಬಿತ್ತಿ. ನೇಸರು ಉದಿತ್ತೊಂದು ಬತ್ತೀರಿ. ದಾಯ ಬತ್ತೀರಿ. ಅವು ಆರಡನೇ ನೋಡ. ಮುಲ್ಪಾಯಿನ ಸಂಕೇತ. ಇಂತ. ತೊಟ್ಟಿಲಿತ್ರ ಬಾಳೆ. ಬಲ್ಲು ಕಡಿತಿರ್ತು ಬೂರು. ಏನು ವಾಕ್ಯ ಪೂರ್ತಿ ಬಂದಿದೆ. ಅಂದಿಗೆ. ತೊಟ್ಟಿಲಿತ್ರ ಬಾಳೆ ಮುಲ್ಪದ ಹೊತ್ತುಗೂ ಅಪ್ಪಿನ ಅಮ್ಮಾಂದು ಎತ್ತಲಿ ಅಂಚನೆ ಕಿದ್ದ ಚಿತ್ರ ಕಂಜಿ. ಪಚಕ್ಕಂದ ಅಂಬಿ ಪಾಟ್. ಅಂಬಿ ಮಾಡ್ತದೆ ಮಣ್ಣೆ. ಕಾಂಡೆ ಕಾಂಡೆ. ಬಡದ ಹೊತ್ತುಗೂ ಅಂಬಾದು ಬಣ್ಣನೆ ಅಂಚನೆ ಪಕ್ಕಿಲ್ಲ ಚಿಲಿಪಿನ. ವಾಸುಕಂ ಶೇಷಂ ಪದ್ಮನಾಭಂಚ ಕಂಬಲಂ ಶಂಕಾಬಾಲಂ ದಾರ್ತಾರಾಷ್ಟ್ರಂ ತಕ್ಷಕಂ ಕಾಲಿಯಂ ತಥ ಏತಾನಿ ನವನಾಮಾನಿ ನಾಗಾನಾಂ ಚ ಪಟೇ ಸ್ಮರನಿತ್ಯ ನಾಗೇಂದ್ರ ಮಗಳ ನಾಗಸುಂದರಿಯಾಯನ ಯಾನ ಈ ಕರ್ಮ ಉಮಿದು ನಾಗದೇವತೆಯಾದ ಅವತಾರದಂತೆ ಇದು ಕಾನಗ ಅಪ್ಪಾಜಿನ ಆಣತಿ ಪ್ರಕಾರ ಬತ್ನಾಲು ಯಾನ ಈ ಕರ್ಮ ಉಮಿಡು ಭಕ್ತನ್ನ ಕೇಳಿದು ಭಕ್ತರದು ನಾಗ ತನು ತಂಬಿಲ ಸೇವಿನ ಮಾತ್ರ ಪಡೆವೊಂದು ಭಕ್ತನ ಇಷ್ಟಾರ್ಥ ಸಿದ್ಧಿ ಮರ್ಮ ವೇಳಿಯ ಸಂತಸ ಅಮ್ಮಾನ ಲೆಪ್ಪುನ ಎನ್ನಗ ಎನ್ನ ಉಡಲೆ ಸಂತಸಲ ಕಡಲಾಡು ಜೋಕ್ಲೆ ಇದು ಕನಗ ನಿಕ್ಲ ಉಡಲೆ ಯಾನೆ ಅಪ್ಪೆ ಮಂತ್ರ ಗೋಚರ ಕುರ್ನಾಲೆ ಯಾನೆ ಜೋಕ್ಲೆ ಇನಿ ಕಾನಗ ಕೋಪದ ವೇಳ್ಯ ಕೋಪದ ವೇಳೆ ದಾಯಿ ಎನ್ನ ಬಗೆನಾಯಿ ಆ ಕಾಮನಾಗಿ ಕಾಮರಾಜ ನರಮಣ್ಣ ಉರುವಾದ ಕರ್ಮ ಮುಬಿಡಿ ಜನ್ಮಂತಾಳ್ದಿ ಮಲ್ಪನ್ಯ ಅನ್ಯಾಯ ಮತ್ತೊಂದಲೇ ಆಯ್ನ ನಾಶ ಅವಳು. ಒಂದು ಎಟ್ಟೆ ಕೆಲಸನಯ್ಯ ಎಟ್ಟೆ ಪಾತ್ರೆ ಬಂದವೆ ಓ ಎಟ್ಟೆ ఉంటాయన్నా ನಿನ್ನ ಏಪ ಉಂಟು ಓ. ಸುಯಿಪು ನಾವು. ಸುಯಿಂಪು ನಾವು ಎನ್ನ ಮೇಲೆ ಅರ್ಥ. ಈ ಅವರ ಸುಯಿಂಪುಗೆ ಐಕ್ಯಯ ಸುಯಿಪುನ ಸುಯಿತ್ತಂದೆ ಉಂಟು ನಾನು ತೀನಿ. ಯಾನ ಸುಯಿಂಪುಲನೆ. ಅಂದ. ಎನ್ನ ಸುಯಿಂಪುಲನೆ ವರ್ಗ. ಸುಯಿತ್ತಂದೆ ಉಂಟು. ಈ ಸುಯಿಂಪುಗೆ ಪೊಟ್ಟು ಪೊತ್ತು. ಈ ಸುಯಿಂಪು ಒಡನೆ ಕೋಲ ಸೀತಾ. ಹಾ.